ಬೋರಾವ್ ಏಪಲೆ ಮಲ್ಲಿ ಅಮ್ಮನ ನೆರಡೆ ತಿಕ್ಕುದು ಅಂಚೆ ಪೋಡು ಒಯ್ತ ಬ್ಲಾಗ್ ಮನ್ಪೊಡು. ನಿಕ್ಲೆ ಎನ್ನರಿ ಬಲೆಗೆ ಎಂಚನೆ ಬಲೆಗೆ ಓಲೆ ಇಷ್ಟ ಆರಿಜ್ಜಿ. ಅಮ್ಮಗೆ ಹೆಲ್ಪ್ ಮಲ್ಲ ಬೇಲೆ ಪಂಡ ನಿಕ್ಲು ಮಲ್ಲ ಬೇ ಕೆಲ ಉರುವಾಪುನ ತೇರ್ಲೆ ಪೂಜೆ ಇರತ್ತೆ ಇಲ್ಲಾಡು. Hi guys, good morning, welcome back to my YouTube channel. ಇನಿ ಲ್ಯಾನ್ ಬೇಲೆಗ್ ಪಿದಾರ್ದಿತ್ತೆ. ನಿಕ್ಲೆಗ್ ಕೇಂದ್ ಕೇಂದ್ ಬೋರಾವು ಏಪಲೆ ಮಲ್ಲ ಇಂಚಿನ ಬೇಲೆಗ್ ಪೋಂದುಲ್ಲೆ, ಬೇಲೆರ್ದು ಬತ್ತೆ ಒಂದು ವ್ಯಾಂಡಂದು ಅಂದೆ ಆ ಬೇಲೆ ಪೋಪೆತ. ಅಂಚೆ ಎಂಕ್ ಟೈಮ್ ತಿಕ್ಕುಜಿ ವ್ಲಾಗ್ ಮನ್ಪೆರೆ. ಸಂಡೇ ಒಂಜಿ ದಿನ ತಿಕ್ಕೊಂಡು, ಬೊಕ ರಜೆ ಇತ್ತಿ ನಾನು ತಿಕ್ಕೊಂಡು. ಅಂಚ ಇತ್ತೆ ಬೇಲೆಗ್ ಪಿದಾರ್ದೆ. ಚಾ ಪರ್ದಾತಿದ್ವಿ ನನ ಪರೋಡು. ನಿಕ್ಲ ಪುರ ಆಂಡ ಚಾ ಪಲ್ಲೆ, ದಾದ ಚಾಗ್ ಸ್ಪೆಷಲ್ ಎಲ್ಲ ಪಲ್ಲೆ. ಬೊಕ ಮುಲ್ಪ ಪೂರ ಬರ್ಸ ಬೈದನ ಅದಿಪ್ಪೊಡು ರಾತ್ರೆ. ಎಂಕ್ ಗೊತ್ತುಜಿ ಬರ್ಸ ಬೈದಿನ. ಫುಲ್ ಚಂಡಿ ಚಂಡಿ ಆತನ ಜಾಲ್ ಪೂರ, ಕಜವು ಮಾತ ಬೈದನ. ಆಂಡ್ ಗಂಟೆ ಒರ್ಂಬ ಒಂದು ಬತ್ತುಂಡು. ಯಾನ್ ಒರ್ಂಬ ಒರ್ಂಬ ಐನ್ ಅಂಚಾನಗ ಮಾತ ಪಿದಾಡು ಮುಲ್ಪಾರ್ದು. ಒರೋರ ಲೇಟ್ ಆಪುಂಡು, ಒರೋರ. ಇನಿ ಚೂರು ಬೇಗ ಲಕ್ಕದೆ. ಕೋಡೆ ಅಮ್ಮನ ನೆರಡೆ ತಿಕ್ಕುದು. ಅಂಚೆ ಇನಿ ಚೂರು ಇನಿಲ ಅಮ್ಮ ಚೂರು ಬೊಬ್ಬೆ ಪಾಡ್ರಾನಾಗ ಬೊಕ ಲಕ್ಕಿಯನ್ ಲಕ್ಕದು. ಚೂರು ಬೇಲೆ ಮಾತ ಮಂತದು ಇತ್ತೆ ಪಿದಾಡ್ದೆ. ಬೊಕ ನಿಕ್ಲು ಕಮೆಂಟ್ ಮನ್ಪುಲೆ, ನಿಕ್ಲೆಗ್ ಇಂದು ಯಾನ್ ಎಂಚ ವ್ಲಾಗ್ ಮನ್ಪೊಡು, ಒಯ್ತ ವ್ಲಾಗ್ ಮನ್ಪೊಡು, ಅತ್ ಕುಕ್ಕಿಂಗ್ ಮನ್ಪೊಡ, ಅತ್ ಡೈಲಿ ವ್ಲಾಗ್ ಮನ್ಪೊಡ ಅತ್ ಕಮೆಂಟ್ ಮನ್ಪುಲೆ. ಚೂರು ಹೆಲ್ಪ್ ಆಪುಂಡು ಅಪಗ ವೀಡಿಯೋ ಮನ್ಪರೆ. ಇಜ್ಜಿಂಡ ಎಂಕ್ ಡೈಲಿ ದಾಯ್ತ ಮನ್ಪುನಿದೆ ಗೊತ್ತಾಪುಜಿ. ದಾದಾಂಡಲ ಐಡಿಯಾಸ್ ಇತ್ತುನ ಪನ್ಲೆ, ಅಂಚ ಚೂರು ಹೆಲ್ಪ್ ಆಪುಂಡತ ಅಂಚ. ಓಕೆ, ನನ್ನ ಪಿದಾಡುವೆ. 9 ಗಂಟೆ, 9 ಗಂಟೆ ಅವನು ಬತ್ತನು. ನನ್ನ ಚಾ ಪರ್ದು ಪಿದಾಡ್ನಾಗ ಆಪುಂಡು ಪೋರ್ತಿ. ನನ್ನ ಬೈಯಗ್ ತಿಕ್ಕುವೆ. ಬಾಯ್. ರೆಡಿ ಗೈಸ್, ನನ್ನ ಪೋಪುನಿ ಬೇಲೆಗ್. ಚಾ ಮತ್ತ ಪರ್ದಾಂಡ. ಅಮ್ಮ ಚಾಗ್ ಪುಂಡಿ ಮಂತಿತ್ತೇರು. ಅಂಚ ಪುಂಡಿ ಇಂಕ ಆತ್ ಇಷ್ಟನೇ ಆಪುಜಿ. ನಿಕ್ಲೆ ಎನ್ನರಿ ಬಲೆಗೆ ಎಂಚನೆ ಬಲೆಗೆ ಓಲೆ ಇಷ್ಟ ಇಜ್ಜಿ. ಎಂಕ್ ಪುಂಡಿ ಸತ್ಯ ಎಂಕ್ ಇಷ್ಟ ಇಜ್ಜಿ ಅಂತ ತಿನ್ಪುನೇ ಇಜ್ಜಿ. ಒಂಜಿ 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 ಒಂಜರೆ ಪುಂಡಿ ಅದನ್ನ ತಿಂದದು ಪಿದಾಡಿ ಇತ್ತೆ ಪೊರ್ತುಲ. ಬಾಯ್. ಯಾನಿತ್ತೆ ಬೇಲೆದಡೆ ಪೋಂದುಲ್ಲೆ. ಯಾನ್ ಏಪಲ ರಿಕ್ಷಾಡೆ ಪೋಪುನಿ. ಎಂಕ್ ರಿಕ್ಷಾಡೆ ಖುಷಿ ಆಪುಂಡು ಪೋಯೆರೆ. ಅಂಚ ಪೋಂದುಲ್ಲೆ ಇತ್ತೆ. Check, check it out. Check, check, check it out. ಇಂದು ತೂಲೆ, ಉಂದು ಎಂಕಲ್ನ ಆಫೀಸ್ ದಲ್ಪ ಎದುರು ಶಾಪ್ ಡ್ ಗೂಡುದೀಪ ಮಾರೊಂದುಲ್ಲೆರ್. ಅವು ರಡ್ಡ್ ಫ್ಯಾನ್ಸಿ, ರಡ್ಡ್ ಫ್ಯಾನ್ಸಿ ಡ್ಲ ಮಾರೊಂದುಲ್ಲೆರ್. ಕಲರ್ ಕಲರ್ ತೋಜುಂಡು, ಫುಲ್ ಕಲರ್ಫುಲ್ ಆದ್ ತೋಜುಂಡು ಅಂಗಡಿ ಪೂರ. ಮಸ್ತ್ ಜನ ದೆತೊನೊಂದಿತ್ತೆರ್ ಬೊಕ್ಕ ಪೂರ ಬತ್ತುದು. ಬೊಕ ಉಂದು ತಿಬಿಲೆ ಇಪ್ಪುಂಡು ದೀಪ, ಅವುಲ ಮಾರೊಂದಿತ್ತೆರ್. ಬೇತೆ ಬೇತೆ ನಮೂನೆದ ತಿಬಿಲೆಲ್ ಇತ್ತುಂಡು. ಮಸ್ತ್ ಜನ ದೆತೊನೊಂದಿತ್ತೆರ್. ಇತ್ತೆ ಬಯ್ಯಾಂಡ್, ಐನರ ಆಂಡ್. ಯಾನ್ ಪಿದಾಡಿ ಆಫೀಸ್ ರ್ದ್ ಇಲ್ಲಗ್ ಪಿದಾಡಿಯೆ. ಆವೋ, ಈಯೇ ಈಯೇ ಫಸ್ಟ್, ಈಯೇ ಫಸ್ಟ್. ಈ ಬೊಕ್ಕ, ಈ ಬೊಕ್ಕ. ಈ ಫಸ್ಟ್ ಬಾ ಬಲ್ಲ. ಏಯ್ ಏಯ್, ಕೊರು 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 ಕೊರು. ಹ್ಞೂ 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 ಪೊಯ್ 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 ಪೊಯ್. ಕಾತು ಕುಲ್ಲುದಾರು ಮೂಜಿಲ್ಲ. ಪೊಯ್ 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 ಪೊಯ್, ಬಾಗಿಲೆ ಪೊಯ್ ಪೊಯ್. ಹಾಯ್ ಗೈಸ್, ಯಾನ್ ಬತ್ತೆ ಇಲ್ಲಗ್. ಇತ್ತೆ ಬತ್ತಿನ ಹತ್ರ ಬತ್ತದು ಚೂರು ಫ್ರೆಶ್ ಆಯೆ. ಇನ್ನಿಲ್ಲ ಅಮ್ಮಗ್ ಬೇಲೆ ಉಂಡು, ಇನ್ನಿಲ್ಲ ಚೂರು ಬೇಲೆ ಅನ್ಪೆರುಂಡು. ಇನಿ ಕಾಂಡೆನೆ ಯಾನ್ ಲಕ್ಕದ ಬೇಲೆ ಮಂತದೆ. ಚೂರು ಅಮ್ಮಗೆ ಹೆಲ್ಪ್ ಮಂತ. ಬೇಲೆ ಪಂಡ ನಿಕ್ಲು ಮಲ್ಲ ಬೇಲೆ ನೇನರ ಅಂಚದಾಲ ಇಲ್ಲದನೆ ಎಲ್ಲಿಯ ಬೇಲೆ ಬೇಲೆ ಎಪ್ಪುಂಡತ ಐನು. ಇನಿ ಕಾಂಡೆನೆ ಚೂರು ಮಂತದೆ. ಅಂಚ ಇತ್ತ ಬತ್ತದ್ದಾಲ ಆತುಂದು ಇಜ್ಜಿ. ಅಂಚ ಒಂದು ಎಂಕ್ಲೆಲ್ಲ ನಾಯಿ ಪುಚ್ಚೆ ಮಾತ ಬರಿಯರೆ ಕಾತೊಂದಿವ. ಪಾಪ ಐಕ್ಲ ಉರುವಾಪುನ ತೇರ್ಲೆ ಪೂಜೆ ಇರತ್ತೆ ಇಲ್ಲಡ್. ಇತ್ತ ಬತ್ತಿನ ಕೂಡ್ಲೆ ಐಕ್ ಬಾರಿ ಖುಷಿ ಆಪುನಿ. ಇಡೀ ಕ ಆಯಂತೂ ಗುಂಡಣ್ಣೆಲೆ ಅತ್ತ ಬಿಲ್ಲು ಉಂಬೆ ಪುಚ್ಚೆ ಆಯಿ ಕಾರ್ದ ಅಡಿಕೆ ತಿಕ್ಕುವೆ. ಅಂಚಿಂಚಿ ಪೋನಾಗ ಕೋಪ ಬರ್ಪುಂಡು. ಒರೋರ ಒರೋರ ಪೆಟ್ಟ ಹಾಕುವೆ ಕೋಪ ಬರ್ತನ. ಜಾಸ್ತಿ ಅದು ಹಾಕುಜೇನು ಅಂಡ್ ಒರೋರ ಕೋಪ ಬರ್ತನ ಹಾಕುವೆ. ಆಯಲ್ ಅಂಚನೆ ಒರೋರ ಕೋಪ ಬರ್ತನ. ಆಯ್ಗ್ ಪೇರು ಫ್ರಿಜ್ ದಡೆ ಪೋದುಂತು ನ್ಯಾಯೆ ಆಯ್ಗ್ ಪೇರ್ ಪಾಡೋಡು. ಗಡಿ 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 ಪಾಡೊಂದು ಇಪ್ಪೋಡು. ಐಕ್ ಒಂಜಿ ವೇಳೆ ಪಾಡ್ಜಿಂಡ ಬತ್ತದ ಕಾರ್ಗ್ ಪರಂಕದ ಚುಚ್ಚಿದ್ ಹೋಪಿ. ಅಮ್ಮ ಬತ್ತೆರ್ ಬೇಲೆರ್ದ್. ಬೊಕ ಮೆಗ್ದಿಲ ಬತ್ತಲ್, ಒಟ್ಟಿಗೆ ಬತ್ತಿನಕಲ್. ಅಮ್ಮ ಅಂತೂ ಬತ್ತದ ಕೂಡ್ಲೆ ಸ್ಟಾರ್ಟೆ ಸೀರಿಯಲ್ ತೂಯೆರೆ. ರೆಡಿ ಕುಲ್ದೆರ್, ಬಾರಿ ಐಟೆ ಉಂದಾತೆರ್. ಮುಲ್ಪ ತೂಲೆ ಮೆಗ್ದಿ ಬಿಲ್ಲುಗು ಖಾರದ ಚಿಪ್ಸ್ ಕೊರೊಂದುಲ್ಲಾಲ್ ಆಯೆ ಖಾರದ ತಿನ್ಪುಜೆ ಐಕೆ ಕೊರ್ಪುಂಡು ದಾಯ್ತನ್ಪೆ ತೂಕಾಂದ್ ಆಯಗ್ ಚೀಪೆ ಪಂಡ ಮಸ್ತ್ ಇಷ್ಟ ಚೀಪೆದ ಏತ್ಲ ತಿನ್ಪೆ. ಗೇರ್ ಮಾತ ಗೂಡು ದೀಪದ ತೊಂದರೆ ಪನ್ಲೆ ಬಿ ಸಿ ರೋಡ್ ಬೆಲೆ ಹೋಗ್ಬೇಕು ಅಲ್ಪ ಎದುರು ಶಾಪ್ ಮಾತ ಉಂಡು ಅಲ್ಪ ಫುಲ್ ಗುಡು ದೀಪನೆ ಕಲರ್ ಕಲರ್ ಗುಡು ದೀಪ ಉಂಡು. ಇತ್ತೆ ತರೆಕ್ ಚೂರು ಎಣ್ಣೆ ಪಾಡೋಡು. ತರೆ ಫುಲ್ ತೂಲಿ ಡ್ರೈ ಡ್ರೈ ಆತನ. ತರೆಕ್ ಚೂರು ಎಣ್ಣೆ ಪಾಡೋಡು. ಅಮ್ಮ ಮಿಕ್ಸಿಡ್ ಕಡೆಯೊಂದುಲ್ಲೆರ್, ಅಂಚ ಅವು ಸೌಂಡ್ ಬರೋನುಂಡು. ಅವು ಬತ್ತದಿತ್ತೆ ಅಡಿಗೆ ಆವಡ ತಾರು ಬೇಲೆರ್ದು ಬತ್ತದು ಅಂಚ. ಯಾನ್ ಎಕಡೆ ಬನ್ನಗ ಜ್ಯೂಸ್ ಕೊನತಿತ್ತೆ ಪಂಡ ಬೇಗಾರೊಂದಿತ್ತನು ಬಚ್ಚೊಂದಿತ್ತನು. ಜ್ಯೂಸ್ ಕೊನತಿತ್ತೆ, ಫ್ರಿಜ್ಜಿಗೆ ದೀತೆ, ಪರಿಯರನೇ ಫ್ರಿಜ್ ಇತ್ತೆ ಬರೋಡು. ಒಂದು ಜ್ಯೂಸ್ ನೆಕ್ಕೇತು 10 ರೂಪಾಯಿ ಖಾಲಿ. ಓಕೆ ಗೈಸ್, ಯಾನ್ ಇನಿತ ವ್ಲಾಗ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆಗ್ ಎನ್ನ ವೀಡಿಯೋ ಇಷ್ಟ ಆಗಿತ್ತು ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much.